जयो राधा माधव कुंज बिहारी। जयो राधा माधव कुंज बिहारी। जय गोपी जन वल्लभ गिरिवरधारी। जय गोपी जन वल्लभ गिरिवरधारी। यशोदानंदन व्रज जन रंजन। यशोदानंदन व्रज जन रंजन। यशोदानंदन व्रज जन रंजन। यमुनतीरा वनचारी। यमुनतीरा वनचारी। जयो राधा माधव कुंज बिहारी। जयो राधा माधव कुंज बिहारी। जय गोपी जन वल्लभ गिरिवरधारी। जय गोपी जन वल्लभ गिरिवरधारी। यशोदानंदन व्रज जन रंजन। यशोदानंदन व्रज जन रंजन। यशोदानंदन व्रज जन रंजन। यमुनतीरा वनचारी। यमुनतीरा वनचारी। जयो राधा माधव कुंज बिहारी। जयो राधा माधव कुंज बिहारी। हरे कृष्णा कृष्ण कृष्ण हरे हरे। हरे राम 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 हरे हरे। हरे कृष्णा कृष्ण कृष्ण हरे हरे। हरे राम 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 हरे हरे। जय राधा गोविंद राधा गोविंद राधे। जय राधा गोविंद राधा गोविंद राधे। जय राधा गोविंद राधा गोविंद राधे। जय गौरनिताय जय गौरनिताय गौरनिताय जय गौरनिताय। जय जय प्रभुपाद प्रभुपाद जय जय प्रभुपाद। जय ओम विष्णुपाद परमहंस परिव्राजकाचार्य अष्टोत्तर शत श्री श्रीमद अभय चरणारविंद भक्ति वेदांत स्वामी महाराज प्रभुपाद की जय। जय ओम विष्णुपाद परमहंस परिव्राजकाचार्य अष्टोत्तर शत श्री श्रीमद भक्ति सिद्धांत सरस्वती गोस्वामी महाराज प्रभुपाद ठाकुर की जय। अनंत कोटि वैष्णव भक्त वृंद की जय। नामाचार्य श्री हरिदास ठाकुर की जय। प्रेम से कहूँ श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौर भक्त वृंद की जय। श्री श्री राधा कृष्ण गोप गोपीनाथ श्याम कुंड राधा कुंड गिरि गोवर्धन की जय। वृंदावन धाम की जय। नवद्वीप धाम की जय। मधुरा धाम की जय। द्वारका धाम की जय। जगन्नाथपुरी धाम की जय। गंगा मई की जय। यमुना मई की जय। भक्ति देवी की जय। तुलसी देवी की जय। सामवेद भक्त
भक्त वृंद की जय। गौर प्रेमानंदे हरि हरि बोल। All glories to the assembled devotees. Hare Krishna. All glories to the assembled devotees. Hare Krishna. All glories to the assembled devotees. Hare Krishna. All glories to Sri Guru and Sri Gauranga. Srila Prabhupada ki jai. ಹರೇ ಕೃಷ್ಣ. ಜನಮ್ಮ ಚೈತನ್ಯ ಚರಿತಾಮೃತ ಕ್ಲಾಸಿನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಓಂ ನಮೋ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತೀ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇ. ನಷ್ಟಪ್ರಾಯೇಷು ಭದ್ರೇಷು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ. ಭಕ್ತಿರ್ಭವತಿ ನೈಷ್ಠಿಕಿ. ಪ್ರಭುಜಿ. ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಮಾತಿರೆಗ್ಲ. ಹರೇ ಕೃಷ್ಣ. ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸು ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ. ಜನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತದ ಆದಿಲೀಲದ 4ನೇ ಅಧ್ಯಾಯ ಅಂಚದ ಈ ಅಧ್ಯಾಯದ ಪುದರೆ ಚೈತನ್ಯ ಮಹಾಪ್ರಭುನ ಅವತಾರಗ್ ರಹಸ್ಯತಮವಾಯಿನ ಕಾರಣ. ಕಾನ್ಫಿಡೆನ್ಷಿಯಲ್ ರೀಸನ್ಸ್ ಫಾರ್ ದ ಅಪಿಯರೆನ್ಸ್ ಆಫ್ ಲಾರ್ಡ್ ಚೈತನ್ಯ ಅಂಜದು ನೆಟ್ಟಿತ್ತೆ ಮೂಜಿ ಕಾರಣ ರಹಸ್ಯತಮವಾಯಿನ ಕಾರಣನ್ ಪನ್ಪೆರೈಟೆ ಪಂಡ ರಾಧಾರಾಣಿನ ಪ್ರೇಮದ ವೈಭವನ್ ಅರ್ಥ ಮಂತೋನೆರ ಆ ವಿಷಯ ನಮ್ಮಲ್ಲ ಮೂಜಿನ ಕಾರಣ ತೂವೊಂದುಲ್ಲ ಅಂಚದ ಐನ ಅರ್ಥ ಮಂತೋನೆರೆ ಅಂಚ ಚೈತನ್ಯ ಮಹಾಪ್ರಭು ಅವತಾರ ಮಂತ್ ಬೈದೇರು ಅಂಚದು ನಮ್ಮ ಕೊಡೆದ ಕ್ಲಾಸ್ಡ್ ನಮ್ಮ ತುಯ್ನಂಚೆನೆ ಅದೇ ಅಂಚದು ಧರ್ಮ ಯುಗ ಧರ್ಮನ ಸ್ಟಾರ್ಟ್ ಮನ್ಪೆರೆ ಕಲಿಯುಗತ ಅಂಚದ ಕೊಡೆ ನಮ್ಮ ಲಾಸ್ಟ್ ಅವೇ ವಿಷಯ ತೂದಿತ್ತ ಭಗವಾನ್ ಚೈತನ್ಯರು ರಾಧಾರಾಣಿನ ಮನೋಧರ್ಮನ ಆಹ್ವಾನಿಸ ಒಂದು ಅವತರಿಸೇರು ಆರು ಈ ಯುಗಕ್ಕೆ ಸೂಕ್ತವಾಯಿನ ಧರ್ಮ ಪವಿತ್ರ ಭಗವಂತನ ಪವಿತ್ರ ನಾಮ ಜಪ ಅಂಚೆನೆ ಪರಿಶುದ್ಧ ದೈವ ಪ್ರೇಮನ್ ಬೋಧಿಸ್ಯಾರ. ಅಂಚದು ಕಲಿಯುಗ ಮಸ್ತ್ ದೆತ್ತು ಪಾಡ್ನ ಯುಗ ಪಣ ಅಧರ್ಮದ ಯುಗ. ಅದೇ ನಾವು ಶಾಸ್ತ್ರ ತೊಂಡಲ್ಲ ನಾವು ಸ್ಪಷ್ಟ ಗೊತ್ತಾಪುಂಡು ಜನಕ್ಕಲು ಭಾರಿ ಕಷ್ಟ ಅನುಭವಿಸನ ಯುಗ ಪಂಡ ಕಲಿಯುಗಗೆ ದಾಲ ಗೊತ್ತುಜಿಗೆ ಪಂಡ ಅಜ್ಞಾನ ಮಿಥ್ಯ ಬಡ ಅಜ್ಞಾನಡೆ ಬೂರ್ದೆ ಅಂಧಕೂಪ ಅಜ್ಞಾನದ ಗುಂಡಿಡೆ ಬೂರ್ದೇರ ಮಾತಿರ್ಲ ಅಂಚದ ನೆಟ್ಟು ಉದ್ಧಾರಗ್ ಮಾರ್ಗ ಉಪ್ಪುಣ್ಣೆ ಭಗವಂತನ ನಾಮಸ್ಮರಣೆ ಐನ 60 ಬೋಧಿಸ್ಯಾರ ಅಂಚದ ಐನ ಮತ್ತುಯ್ಯ ನೆಕ್ಸ್ಟ್ 221 ಶ್ಲೋಕವೇ ನೆಟ್ ಅವು ಮೂಜನೇ ರೀಸನ್ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ತುಕ ಪೂರ ಕವರ್ ಮನ್ಪುಗ 29 ಮುಟ್ಟ ನಮ್ಮ ಕಂಪ್ಲೀಟ್ ಮನ್ಪುಗ ಅವೇ ಅಂಚಂದು ಮಲ್ಲ ಅಧ್ಯಾಯ ನೆಟ್ 277
ಶ್ಲೋಕವನ್ನು ಈ ಅಧ್ಯಾಯ ಮಸ್ತ್ ಮಲ್ಲ ಅಧ್ಯಾಯ ಮಸ್ತ್ ರಹಸ್ಯವಾಯಿನ ವಿಷಯನ ನಮಕೊಂದು ತೆರಿಪಾದ ಕೊರ್ಪುಣಂಚದ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ 221 ರಡ್ಡು ಸರಿಯಾದ ಶ್ಲೋಕ ಪನ್ಪೆ ಒಕ್ಕ ನಮ್ಮ ರಿಪೀಟ್ ಮನ್ಪುಗ ಸೇಯಿ ಭಾವೇ ನಿಜ ವಾಂಚಾ ಕರಿಲ ಪೂರಣ ಅವತಾರೇರ ಈ ವಾಂಚಾ ಮೂಲ ಕಾರಣ ಸೇಯಿ ಭಾವೇ ನಿಜ ವಾಂಚಾ ಕರಿಲ ಪೂರಣ ಅವತಾರೇರ ಈ ವಾಂಚಾ ಮೂಲ ಕಾರಣ ಮಾತೆಲ್ಲ ಶ್ಲೋಕ ಪಲ್ಯವೇ ಮಾತೆಲ್ಲ ಅನ್ಮಿಟ್ ಮನ್ಪೆ ಹರೇ ಕೃಷ್ಣ ಭಾವೇ ನಿಜವಾಯಿ ಕರಿಲ ಪೂರಣ ಅವತಾರೇರ ಈ ವಾಂಚಾಯಿ ಮೂಲ ಕಾರಣ ನಿಜವಾಯಿ ಕರಿಲ ಪೂರಣ ನಿಜವಾಂಚ ಪುರಾಣ ಅವತಾರ ಈ ವಾಚಾ ಮೂಲ ಕಾರಣ ಹರೇ ಕೃಷ್ಣ ಸೇ ಭಾವೇ ನಿಜ ವಾಂಚ ಕರೀಲ ಪೂರಣ ಅವತಾರೇರ ಈ ವಾಂಚ ಮೂಲ ಕಾರಣ ಸೇ ಔ ಭಾವೇ ಮನೋಧರ್ಮಡ್ ನಿಜ ವಾಂಚ ಸ್ವಂತದ ಅಪೇಕ್ಷೆಲು ಕರೀಲ ಮಂತೆರು ಪೂರಣ ಪೂರೈಸೌನ ಅವತಾರೇರ ಆವಿರ್ಭಾವದ ಈ ವಾಂಚ ಅಪೇಕ್ಷೆ ಮೂಲ ಬೇರು ಕಾರಣ ಹೇತು ಅಂಚದ ಶ್ರೀಮತಿ ರಾಧಾರಾಣಿನ ಮನೋಧರ್ಮಡ್ ಅವತರಿಸನ ಚೈತನ್ಯರು ಅರ್ನ ಸ್ವಂತದ ಅಪೇಕ್ಷೆನ ಈಡೇರಿಸೌಂಡರು ಈ ಅಪೇಕ್ಷೆ ಪೂರಣನೆ ಆರ್ ಅವತರಿಸೈನಕ್ಕೆ ಪ್ರಮುಖ ಕಾರಣ ಆರ್ ಅವತರಿಸೈನಕ್ಕೆ ಪ್ರಮುಖ ಕಾರಣ ಅಂಚ ನೆಕ್ಸ್ಟ್ ಪನ್ಪೇರು ಶ್ಲೋಕ ನಮ್ಮ 22 ತುಕ ಇರ್ನುತ್ತ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ವ್ರಜೇಂದ್ರ ಕುಮಾರ ರಸಾಮಯ ಮೂರ್ತಿ ಕೃಷ್ಣ ಸಾಕ್ಷಾತ್ ಶೃಂಗಾರ ಅವೇ ಮಾತೆಲ್ಲ ರಿಪೀಟ್ ಮಾಡ್ಬೋದು ಈ ಶ್ಲೋಕಲ್ನ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ವ್ರಜೇಂದ್ರ ಕುಮಾರ ರಸಮಯ ಮೂರ್ತಿ ಕೃಷ್ಣ ಸಾಕ್ಷಾತ್ ಶೃಂಗಾರ ಮಾತೆಲ್ಲ ಶ್ಲೋಕ ಪಲ್ಲವೇ ಹರೇ ಕೃಷ್ಣ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ರಾಮಯ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ವ್ರಜೇಂದ್ರ ಕುಮಾರ ರಸಮಯ ಕೃಷ್ಣ ಸಾಕ್ಷಾತ್ ಶೃಂಗಾರ ಕೃಷ್ಣ ಚೈತನ್ಯ ಗೋಸಾಯಿ ಕುಮಾರ ಸಮಯ ಮೂರ್ತಿ ಸಾಕ್ಷಾತ್ ಶೃಂಗಾರ ಕೃಷ್ಣ ಚೈತನ್ಯ ಗೋಸಾಯಿ ವ್ರಜೇಂದ್ರ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ವ್ರಜೇಂದ್ರ ಕುಮಾರ ರಸಾಮಯ ಮೂರ್ತಿ ಕೃಷ್ಣ ಸಾಕ್ಷಾತ್ ಶೃಂಗಾರ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ಪಂಡ ಶ್ರೀ ಚೈತನ್ಯ ಮಹಾಪ್ರಭು ವ್ರಜೇಂದ್ರ ಕುಮಾರ ನಂದ ಮಹಾರಾಜನ ಮಗ ಬಾಲೆ ರಸಮಯ ರಸಲೆರ್ದು ಜಿಂಜಿನ ಮೂರ್ತಿ ರೂಪ ಕೃಷ್ಣ ಪ್ರಭು ಕೃಷ್ಣ ಸಾಕ್ಷಾತ್ ಪ್ರತ್ಯಕ್ಷ ಆದ ಶೃಂಗಾರ ವಿಲಾಸಮಯ ಪ್ರೇಮ ಅಂಚದ ಮುಲ್ಪ ಪನ್ನೊಂದುಲ್ಲೇರು ಭಗವಾನ್ ಶ್ರೀ ಚೈತನ್ಯರ್ ಕೃಷ್ಣನೇ ವ್ರಜೇಂದ್ರ ಕುಮಾರ ಅಂದ್ ಅವು ಆರು ರಸತ ಕೋಶ
ವಿಲಾಸಮಯ ಪ್ರೇಮದ ಸಾಕಾರ ಮೂರ್ತಿ ಅಂಚದ ಚೈತನ್ಯ ಮಹಾಪ್ರಭು ನಮಕ್ ಕೃಷ್ಣನ ಅದೇ ಬೈದನ್ನೇ ಕೃಷ್ಣ ಪ್ರೇಮ ಕೊರೇರ ಅಂಚ ರೂಪ ಗೋಸ್ವಾಮಿ ಅರ್ನ ಪ್ರಾರ್ಥನೆ ಪನ್ಪೇರು ನಮೋ ಮಹಾವದನ್ಯಾಯ ಕೃಷ್ಣ ಪ್ರೇಮ ಪ್ರದಾಯತೆ ಕೃಷ್ಣಾಯ ಕೃಷ್ಣ ಚೈತನ್ಯ ನಾಮ್ನೆ ಗೌರತ್ವಿಷೇ ನಮಃ ಬಾರಿ ಸ್ಪಷ್ಟ ಅದೇ ಅಂಚದ ಅರ ಸಾಕ್ಷಾತ್ ಕೃಷ್ಣ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ಅಂಚಂದು ಶಾಸ್ತ್ರ ನಮಗೆ ಸ್ಪಷ್ಟವಾದ ಪನ್ಪು ಮಹಾವದನ್ಯಾಯ ಮಸ್ತ್ ದಯಾಲುಗೆ ಅಂಚ ನಮ್ ಭಜನೆ ಇಡ್ಲ ಪನ್ಪ ಶ್ರೀಕೃಷ್ಣ ಚೈತನ್ಯ ಪ್ರಭು ದಯಾ ಕರೋ ಮೋರೆ ತೋಮಾ ಬಿನಾ ಕೆ ದಯಾಲು जगत संसारे पतिता पावन हेतु तवा अवतारा मोसमा पतिता प्रभु न पाई बेयार अंचद दोया मल्पुल एन्नमित्तु ನಮ್ಮ ಪತಿತಾತ್ಮತೆ ನಮ್ಮ ಭೌತಿಕ ಸಂಸಾರದ ಗುಂಡಿಡ್ಬೂರ್ದ ಅದೇ ಈ ಸಂಸಾರದ ಮಿತ್ತು ಬರೋಂಡ ದೇವರನ ಚರಣ ಕಮಲದ ಆಶ್ರಯಗೆ ತೊನ್ನೋಡು ಪೂರಾ ಶಾಸ್ತ್ರಲ್ಲ ನಮಗ್ ಪನ್ಪು ಅದೇ ಅಂಚ ದೇವರನ ಆಶ್ರಯಗೆ ತೊಂಡತೆ ದೇವೇಡ ನಮಕ್ ಹೆಂಚ ಆಸಕ್ತಿ ಬರುವತೆ ದೇವರನ ಬಗ್ಗೆ ಕೇನು ಪ್ರಹ್ಲಾದ್ ಮಹಾರಾಜರ್ ಪನ್ಪೇರ್ ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ ಶ್ರವಣ ಕೀರ್ತನರ್ದೆ ನಮ್ಮ ಫಸ್ಟ್ ಶ್ರವಣ ಮನ್ಪುಡ್ ನವವಿಧ ಭಕ್ತಿಡ್ ಫಸ್ಟ್ ಪಂಡ ಸುಮಾರು ಟೈಪ್ದ ಭಕ್ತಿ ಉಂಡು ಅಂಜ ನವ ಅಂಗ ಅಂತ ಪನ್ಪೇರು ಅಂಚದ ನಮ್ಮ ಸುಮಾರು ಇದೇನು ಭಜನೆಡ್ ಇದೇನು ಪನ್ಪೇರು ಅಂಚದ ರೈಟ್ ಶ್ರವಣ ಫಸ್ಟ್ ಶ್ರವಣದಾದ ಉಂಡು ಫಸ್ಟ್ ಅಂಚದ ಐಕ್ ಕೇನೋಡಿಗೆ ಅಂಚದ ಏರು ಕೇನು ಏರು ನೆತ ಅರ್ಥ ಇಂಚಿನ ಅಕ್ಲೆಗ್ ದೇವೇಡ ಭಕ್ತಿ ಉಂಡು ಒಂದು ಅರ್ಥ ಅವೇ ಏರ್ ದೇವೇರ್ನ ಬಗ್ಗೆ ಕೇನು ನೆಟ್ ಇಂಟ್ರೆಸ್ಟ್ ಆದುಲ್ಲೇರು ಈಜಿಂದ ನಮ್ಮ ಇಂಚಿನ ಮಂತಂಡಲ್ಲ ಅವು ಈತಂದೇ ಉಂಡು ಅದೇ ಕೆಲವರು ಮನ್ಪೇರು ನಮ್ಮ ತೂಪ ಅದೇ ಪೂರ ವ್ರತ ಮನ್ಪೇರು ಪೂಜೆ ಮನ್ಪೇರು ಅವು ಮನ್ಪೇರು ಇನ್ನು ಮನ್ಪೇರು ಕೇನು ಜೇರು ದೇವೇರ್ನ ವಿಷಯಕ್ಕೆ ಏನ ನೆಟ್ಟ ಅರ್ಥ ಮಂತೋಣ ಅಕ್ಲೆ ಭಕ್ತಿ ಇಜ್ಜಿ ನಿಜವಾಯಿನ ಭಕ್ತಿ ಇಜ್ಜಿ ಅದೇ ಅಕ್ಲೆ ಒಂಜಿ ತೋಜಾರ ಮನ್ಪುನೆ ಅಂಜ ನಿಜವಾ ದೇರೆಗೆ ಭಕ್ತಿ ಉಂಡಿಗೆ ಅಕ್ಲಕ್ಕೇನು ಅವರಿಗೆ ದೇವರನ ವಿಷಯ ಮತ್ತೆ ಕೇಂದ್ ಅಕ್ಲೆಗೆ ಆತು ಖುಷಿ ಆಪಣಿಗೆ ಭಗವಂತನೇ ಪನ್ಪಾರ ಅಂಚ ನಮಕ್ಕೇನೋಡು ದೇವರನ ವಿಷಯ ಅಂಚದ ಭಗವಾನ್ ಶ್ರೀ ಚೈತನ್ಯರ ಕೃಷ್ಣನೇ ವ್ರಜೇಂದ್ರ ಕುಮಾರಲ ಅಂದ್ ಆರ್ನ ಪುದರ್ದ ರಸತ ಕೋಶ ವಿಲಾಸಮಯ ಪ್ರೇಮದ ಸಾಕಾರ ಮೂರ್ತಿ ಅಂಚ ನೆಕ್ಸ್ಟ್ ಪನ್ಪೇರು ತುಲೆ 223ನೇ ಶ್ಲೋಕ ಇದೆಲ್ಲ ನಮ್ಮ ಏನ್ 2 ಸರಿ ಪನ್ಪೆ ಬೊಕ ನಮ್ಮ ರಿಪೀಟ್ ಮನ್ಪುಗ ಸೇರಸ ಆಸ್ವಾದಿತೆ ಕೈಲ ಅವತಾರ ಅನುಸಂಗೆ ಕೈಲ ಸಭಾ ರಸೇರ ಪ್ರಚಾರ ಸೇರಸ ಅನ್ವಾದಿತೆ ಕೈಲ ಅವತಾರ ಅನುಸಂಗೆ ಕೈಲ ಸಭಾ ರಸೇರ ಪ್ರಚಾರ ಮಾತೆಲ್ಲ ಶ್ಲೋಕ ಪನ್ಲೆವೆ ಹರೇ ಕೃಷ್ಣ ರಸ ಕೈಲ ಅವತಾರ ಅನುಸಂಗೆ ಕೈಲ ಆಸ್ವಾದಿತೆ ಕೈಲ ಅವತಾರ ಅನುಸಂಗೆ ಕೈಲ ಸಭಾರಸೇರ ಪ್ರಚಾರ ಆಸ್ವಾದಿತೆ
ಆಸ್ವಾದಿತೆ ಅನುಸಂಗೆ ಕೈಲಸಭ ರಸೇರ ಪ್ರಚಾರ ರಸಗಳನ್ನು ಪ್ರಸಾರ ಮಾಡಬಲ್ಲ ಜೊತೆಗೆ ಅವತರಿಸಿದರು ಹಾಗೆಯೇ ಪ್ರಾಪಂಚಿಕವಾಗಿ ಎಲ್ಲ ರಸಗಳನ್ನು ಪ್ರಸಾರ ಅನುಸಂಗೆ ಕೈಲಸಭ ರಸೇರ ಪ್ರಚಾರ. ಹರೇ ಕೃಷ್ಣ. ಸೇರಸ ಆಸ್ವಾದಿತೆ ಕೈಲ ಅವತಾರ ಅನುಸಂಗೆ ಕೈಲ ಸಭಾ ರಸೇರ ಪ್ರಚಾರ. ಸೇ ಔ ರಸ ಭಾವ ಪ್ರೇರಕ ಗುಣ ಆಸ್ವಾದಿತೆ ಸವಿಯರೆ ಕೈಲ ಮಂತೆರ್ ಅವತಾರ ಆವಿರ್ಭಾವ ಅನುಸಂಗೆ ರಡ್ನೆದ ಉದ್ದೇಶಗೋಸ್ಕರ ಕೈಲ ಮಂತೆರ್ ಸಭಾ ಪೂರಾ ರಸೇರ ರಸತ ಪ್ರಚಾರ ಪ್ರಸಾರ ಅಂಚದ ದಾಂಪತ್ಯ ರಸದ ರುಚಿನ ಆಸ್ವಾದಿಸ್ಯಾರ. ಅಂಚೆನೆ ಪ್ರಾಸಂಗಿಕವಾದ ಪೂರಾ ರಸಲೇನ ಪ್ರಸಾರ ಮನ್ಪರೆ ಭಗವಾನ್ ಚೈತನ್ಯರು ಅವತರಿಸದೇರು. ಅದೇ ದಾಂಪತ್ಯ. ಅದೇ ಪಂಡ ಬೇತೆ ಬೇತೆ ರಸ ಉಂಡು. ಏತ ಟೈಪ್ ದ ರಸ ಉಂಡು ನಮ್ಮ ಕಲ್ದಿತ್ತ ಏರೆಗ್ ಮಾತ ನೆನೆಪುಂಡು. ಏತ ಟೈಪ್ ದ ರಸ ಉಂಡು ಭಕ್ತಿಡು ಏರ್ ಪನ್ಪಾರ ಐನತೆ ಅಂಚದ ಐಟ್ ಹೈಯೆಸ್ಟ್ ಹೈಯೆಸ್ಟ್ ಟಾಪ್ ಐನ್ ಪಂಡಾರ್. ಓಕೆ ಕರೆಕ್ಟ್. ಮಾಧುರ್ಯ. ಅದೇ ಮಾಧುರ್ಯ. ಅದೇ ಭಗವಂತನ ಸುಮಾರು ಮಾತೆರೆಗ್ಲ ಗೊತ್ತುಕೊಡು ಇನ್ನು ಬಾಯಿ ಹಟ್ಟುಬೋಡು. ಶಾಂತ ರಸ, ದಾಸ್ಯ ರಸ, ಸಾಖ್ಯ ರಸ, ವಾತ್ಸಲ್ಯ ರಸ, ಟಾಪ್ ಮೋಸ್ಟ್ ಮಾಧುರ್ಯ ರಸ. ಅದೇ ಈ ಭೌತಿಕ ಜಗತ್ತಲ್ಲಿ ಅಂಚನೆ ಮಾಧುರ್ಯ ರಸ ಆಣ್ ಪೊಣ್ಣುನ ಆಕರ್ಷಣೆ ಅವು ಭಯಂಕರ ಒಂದು ಆಯ್ನ. ಅಂಚದ ದಾಂಪತ್ಯ ರಸದ ರುಚಿನ ಆಸ್ವಾದಿಸ್ಯಾರ. ಅಂಚನೆ ಪ್ರಾಸಂಗಿಕವಾದ ಪೂರಾ ರಸನ ಪ್ರಸಾರ ಮನ್ಪರೆ ಭಗವಾನ್ ಚೈತನ್ಯರ್ ಅವತರಿಸ್ಯಾರ. ಅಂಚದ ನಮ್ಮ ಒಂಜಿ ಭಜನೆಗೆ ಏನ್ ಬತೆ ಎರೆಗನ್ ಮಾತ ನೆನೆಪುಂಡು. ಅದೇ ಭಗವಂತನ ಪೂರಲ ದಾದೆಗೆ ಮಧುರ. ಅದೇ ಒಯ್ಟಿಗೆ ಏನ್ ನಮ್ಮ ಅದೇ ಅಷ್ಟಕಂ. ಅದೇ ಮಧುರಾಷ್ಟಕಂ. ಅದೇ ಮಧುರಾಷ್ಟಕಂ ಏರ್ಪಣ್ಣ ಅಂತ್ ಅದೇ ಏರ್ಪಣ್ಣ ಮಧುರಾಷ್ಟಕಂ ಗೊತ್ತುಂಡೆ. ಓಕೆ ನಮಕ್ಕೇನು ಗ್ಯಾನ್ ಪ್ಲೇ ಮಾಡ್ತೇವೆ ಭಾರಿ ಪೊರ್ಲುದ ಭಜನೆ. ಮತ್ತೆ
ಹರೇ ಕೃಷ್ಣ ಅಂಚದ್ ವಲ್ಲಭಾಚಾರ್ಯ ಅದೇ ಬಾರಿ ಕೊಲ್ಲೋಡು ಈ ಮಧುರಾಷ್ಟಕ ಭಗವಂತನ ಪ್ರತಿಯೊಂಜಿಲ ಮಧುರ ಅಂಚದ್ ದಾಂಪತ್ಯದ ರುಚಿನ ಆಸ್ವಾದಿಸ್ಯಾರ ಅಂಚೆನೆ ಪ್ರಾಸಂಗಿಕವಾದ ಪೂರಾ ರಸನ ಪ್ರಸಾರ ಮಾಡ್ತಾರೆ ಪೂರಾ ರಸ ಏತು ಐನ್ ರಸ હવે ಮಾತ್ರ ರೆಗ್ಲ ಗೊತ್ತುಬೋಡು ಶಾಂತ ರಸ ದಾಸ್ಯ ರಸ ಸಾಕ್ಯ ರಸ ವಾತ್ಸಲ್ಯ ರಸ ಮಾಧುರ್ಯ ರಸ ಅಂಚ ದಾಂಪತ್ಯದ ರಸ ಪಂಡ ಮಾಧುರ್ಯ ಅವೇ ಅಂಚದ ನೆಕ್ಸ್ಟ್ ಅವ್ ನಮಗ್ ಗೊತ್ತಾಂಡತೆ ಅಂಚ ನೆಕ್ಸ್ಟ್ ಪೋಯ್ ನಮ್ಮ ಶ್ಲೋಕ 224 ಅಂಚಂದುಲ ಗೀತಾ ಗೋವಿಂದದ ಶ್ಲೋಕ ಮಲ್ಲ ಶ್ಲೋಕ ಎರಡು ಸರಿ ಪಂಪೆ ಗೊತ್ತ ನಮ್ಮ ರಿಪೀಟ್ ಮಾಡ್ತೇವೆ ಇದನ್ನ ವಿಶ್ವೇಶಂ ಅನುರುಜ್ಜನೇನ ಜನಯನ್ ಆನಂದಂ ಇಂದಿವರ ಶ್ರೇಣಿ ಶ್ಯಾಮಲ ಕೋಮಲೇರ್ ಉಪನಯನ್ ಅಂಗೈರ್ ಅನಂಗೋತ್ಸವಂ ಸ್ವಚ್ಛಾಂದಂ ವ್ರಜ ಸುಂದರಿಭಿರ್ ಅಭೀತಾ ಪ್ರತಿ ಅಂಗಂ ಅಲಿಂಗತಾ ಶೃಂಗಾರ ಸಖಿ ಮೂರ್ತಿಮಾನ್ ಇವ ಮಾಧವ್ ಮುಗ್ಧೋ ಹರಿ ಕ್ರೀಡತಿ ನಾನು ಹೊರಪನ್ಪೆ ಬೊಕ್ಕನ ಮಾತೆಲ್ಲ ಈ ಶ್ಲೋಕಲ್ನ ರಿಪೀಟ್ ಮಾಡ್ಕೊಂಡು ಗೀತಾ ಗೋವಿಂದ ಜಯದೇವ್ ಗೋಸ್ವಾಮಿ ಆರ್ಪಂಪ ಶ್ಲೋಕ ಲೀಲೆದ ವರ್ಣನೆ ಮಾಡ್ತಾರಪ್ಪ ವಿಶ್ವೇಶಂ ಅನುರಜ್ಜಿನೇನ ಜನಯನ್ ಆನಂದಂ ಇಂದಿವರ ಶ್ರೇಣಿ ಶ್ಯಾಮಲ ಕೋಮಲೇರ್ ಉಪನಯನಿರ್ ಅಂಗೇರ್ ಅನಂಗೋತ್ಸವಂ ಸ್ವಚ್ಛಂದಂ ವ್ರಜ ಸುಂದರಿಭಿರ್ ಅಭೀತಾ ಪ್ರತಿ ಅಂಗಂ ಅಲಿಂಗಿತಾ ಶೃಂಗಾರ ಸಖಿ ಮೂರ್ತಿಮಾನ್ ಇವ ಮಾಧೋ ಮುಗ್ಧೋ ಹರಿ ಕ್ರೀಡತಿ ಮಾತೆಲ್ಲ ಶ್ಲೋಕ ಹರೇ ಕೃಷ್ಣ ವಿಶ್ವೇಶಂ ವಿಶ್ವೇಶಂ ಅನುರಜ್ಜನೇನ ಕೃಷ್ಣ ವಿಶ್ವೇಶಂ ಅನುರಜ್ಜನೇನ ಜನಯನ್ ಆನಂದಂ ಇಂದಿವರ ಶ್ರೇಣಿ ಶ್ಯಾಮಲ ಕೋಮಲೈರ್ ಉಪನಯನ್ ಅಂಗೇರ್ ಅನಂಗೋತ್ಸವಂ ಸ್ವಚ್ಛಂದಂ ವ್ರಜ ಸುಂದರಿಭಿರ್ ಅಭೀತ ಪ್ರತಿ ಅಂಗಂ ಅಲಿಂಗಿತಾ ಶೃಂಗಾರ ಸಖಿ ಮೂರ್ತಿಮಾನ್ ಇವ ಮಾಧೋ ಮುಗ್ಧೋ ಹರಿ ಕ್ರೀಡಿತಾ ವಿಶ್ವೇಶಂ ಪಂಡ ಗೋಪಿಯರ್ನ ಆಕ್ಲೆಂಟ್ ಮಾತೇರ್ನೆಟ ಅನುರಂಗನೇನ ಪಂಡ ಸಂತೋಷ ಪಡಿಸೋನ ಕಾರ್ಯಡ್ದು ಜನಯನ್ ಉಂಡು ಮನ್ಪುನವು ಆನಂದಂ ಇಂದಿವರ ಶ್ರೇಣಿ ನೀಲ ಕಮಲದ ಸಾಲ್ದಂಚಿನೆ ಶ್ಯಾಮಲ ನೀಲಗಪ್ಪು ಪಣ ಮುಗಲ್ ಮತ್ತೆ ಕೋಮಲೈ ಅಂಚಿನೆ ಮಧು ಆಯ್ನ ಉಪಯನ್ ಕನಪುನ ಅಂಗೈ ಆರ್ನ ಅಂಗಾಂಗಲೆರ್ದು
ಅನಂಗ ಉತ್ಸವಂ ಮನ್ಮಥಗೋಸ್ಕರ ಒಂಜಿ ಹಬ್ಬ. ಸ್ವಚ್ಛಂದಂ ಒವೇ ಅಡೆತಡೆ ಇಜ್ಜಂದೆ ವ್ರಜ ಸುಂದರಿ ಬಿ ಪಣ ವ್ರಜತ ತರುಣಿಯರ್ನೇಳ್ದು ಪಣ ಗೋಪಿಯರ್ನೇಳ್ದು ವ್ರಜಭೂಮಿ ಅದೇ ವೃಂದಾವನ. ಅಭೀತ ರಡ್ಡ್ ಕಡೆಟ್ಲ ಪ್ರತಿ ಅಂಗಂ ಒಂಜೊಂಜಿ ಅಂಗ ಅಲಿಂಗಿತ ಪಂಡ ಅಲಿಂಗನ ಮನ್ಪುನೆ ಅಪ್ಪುಗೊನ್ನೆ ಅಪ್ಪು ಅರಾದು ಪತ್ತೇರಂದು ಶೃಂಗಾರ ಶೃಂಗಾರ ಪಂಡ ವಿಲಾಸಮಯ ಪ್ರೇಮ ಶೃಂಗಾರ ರಸ ಅಂದ್ಲ ಪನ್ಪೇರು ಮಾಧುರ್ಯಾಗ ಅಂಚೆನೆ ಸಖಿ ಓ ಗೆಳತಿ ಮೂರ್ತಿಮಾನ್ ಮೂರ್ತ ರೂಪವಾಯ್ನ ಇವ ಅಂಚೆನೆ ಮಧೋ ವಸಂತ ಋತುಟು ಮುಗ್ಧ ತಬ್ಬುದು ಹರಿ ಪ್ರಭು ಕೃಷ್ಣ ಕ್ರೀಡತಿ ವಿಹರಿಸವೆರು ಅಂಚದ ಗೀತಾ ಗೋವಿಂದಡು ಜಯದೇವ್ ಗೋಸ್ವಾಮಿ ಪನ್ಪೇರಿದೆ. ಪ್ರಿಯ ಗೆಳತಿಯರೇ ಕೃಷ್ಣ ವಸಂತ ಋತುನು ಅನುಭವಿಸು ಅಂಚದ ಸುಖಿಸೊಂದಿಪ್ಪುನ ಪರಿನಾಂಡಲ ಅಂಚನೆ ತೂದು ಗೋಪಿಯರು ಒಂಜೊಂಜಿ ಅಂಗಲ್ನ ಪತ್ತೊಂದು ಆಲಿಂಗಸ ತಿರಲಾದ ಕೃಷ್ಣ ಶೃಂಗಾರ ಭರಿತ ಪ್ರೇಮದ ಸಕಾರ ಮೂರ್ತಿಯೇ ಆದು ಬುಡ್ದಿತ್ತೆರು ಪಣ ತನ್ನ ಲೋಕೋತ್ತರ ಲೀಲೆಡ್ದ ಕೃಷ್ಣ ಪೂರಾ ಗೋಪಿಯರಿಗೆ ಅಂಚನೆ ಇಡೀ ಸೃಷ್ಟಿಗೆ ಜೀವ ಜಿಂಜುವೆರು. ನೀಲ ಬಣ್ಣದ ಕಮಲ ಪುಷ್ಪಲೆನ ಹೋಳುನ ನೀಲಗಪ್ಪು ಬಣ್ಣದ ಆರು ಮೃದು ಬಾಹು ಅಂಚನೆ ಕಾರುಲೆಡ್ದು ಆರು ಮನ್ಮಥಗ ಒಂಜಿ ಉತ್ಸವನೆ ಏರ್ಪಡಿಸದು ಬಿಡೊಂದಿತ್ತರು ಅಂಚದು ಪಂಡ ಅವೇ ಪಂಡ ಗೋಪಿನಕ್ಲ ಅವೇ ಭಗವಂತನ ಪಂಡ ಲೀಲೆದ ಆನಂದ ಪಂಡ ಪಂಡವು ಹೈ ಲೆವೆಲ್ ಈ ಮಾಧುರ್ಯ ಐನು ಸಾಮಾನ್ಯ ವ್ಯಕ್ತಿನಕ್ಲಿಗ ಅರ್ಥಮಂತುನೆ ರಾಪುಜ್ ಅಂಚದ ಅಕ್ಲಿ ಇಂಚಿನ್ವರ ಪಂಡ ನೆಟ್ ಪಂಡ ಅವು ಶುದ್ಧವಾಯಿನ ಪ್ರೇಮ ಅದೇ ಗೋಪಿಯರ್ನಕ್ಲ ಭಗವಂತಡ ಮನ್ಪಿರ ಅವು ಶುದ್ಧವಾಯಿನ ಪ್ರೇಮ ಅಂಚದೈಟೆ ಅಂಚದ ಭಗವಂತನ ಪ್ರತಿಯೊಂಜಿಲ ಮಧುರ ಅದೇ ನಮಿತ ಕೇಂಡ ಪ್ರತಿಯೊಂಜಿಲ ಅದರಂ ಮಧುರಂ ಅದೇ ವಲ್ಲಭಾಚಾರ್ಯರು ಏತು ಪೊರ್ಲೋ ಮಧುರ ಅಷ್ಟಂಗೊಂಡು ಮಾವು ಪನ್ಪೇರು. ಹರೇ ಕೃಷ್ಣ ಲಾಸ್ಟ್ ಮಧುರಾತಿ ಮತ್ತೆ
ಅಖಿಲಂ ಮಧುರಂ ಅಖಿಲಂ ಪಂಡ ದಾದೆ ಏರ್ ಪನ್ಪಾರು ಅಖಿಲಂ ಅಖಿಲಂ ಪಂಡ ದಾದೆ ಮುಲ್ಪ ಲಾಸ್ಟ್ ಪನ್ಪೇರ್ ಅವೇ ಬರ್ಪುನ್ ಲೈನ್ ಅಖಿಲಂ ಮಧುರಂ ಶಶಿಕಲಾ ಮಾತಾಜಿ ಪಂಡೇರ್ ಪೂರಲ ಶೈಲಜಾ ಮಾತಾಜಿಲ ಪಂಡೇರ್ ಪೂರಲ ಅವೇ ಅಂಚದ ಅಖಿಲಂ ಭಗವಂತನ ಪೂರಲ ಮಧುರ ಮಾತಲ ಅದೇ ಒಂಜೊಂಜೆ ವೇಣು ಅದೇ ಅರ್ತಿನ್ ಪುನ ಜೆ ಪುನ ಲಕ್ಕುನ ಅದೇ ಗೀತಂ ಮಧುರಂ ಪೀತಂ ಪರ್ಪುನಲ ಮಧುರ ಭುಕ್ತಂ ತಿನ್ಪುನಲ ಮಧುರ ಅಂಚದ್ ಪೂರ ರೂಪ ಪೂರಲ ಮಧುರ ಅಂಚದ್ ಮಧುರಾಧಿಪತೆ ಅಖಿಲಂ ಮಧುರಂ ಅಖಿಲ ಪಂಡ ಪೂರಲ ಭಗವಂತನ ಪ್ರತಿಯೊಂಜಿಲ ಮಧುರವಾಯ್ನ ಅದೇ ಏರ್ ಭಗವಂತನ ಎವ್ರಿಥಿಂಗ್ ಇದೇ ಭಾಗವತಡ್ಲ ಬರ್ಪುಣತೆ ಒಂಜಿ ಅಖಿಲ ಶಬ್ದ ಬರ್ಪುಣ ಸ್ಟಾರ್ಟಿಂಗ್ ಡೆ ಒಂಜಿನೇ ಸ್ಕಂದದ 2ನೇ ಅಧ್ಯಾಯ ದೈವತ್ವ ಬೊಕ್ಕ ದೈವಿ ಸೇವೆ ಒಂಜಿ ಶ್ಲೋಕ ಬರ್ಪುಣ ಅಲ್ಪ ದಾದ ಪನ್ಪೇರು ಯಸ್ಯಾನುಭಾವಂ ಅಖಿಲ ಶ್ರುತಿ ಸಾರಮೇಕಂ ಈ ಭಾಗವತಂ ಪಂಡ ಭಾಗವತನ ಶುಕದೇವ್ ಗೋಸ್ವಾಮಿ ಸ್ವಾನುಭಾವರ್ತ್ ಯಸ್ವಾನುಭಾವಂ ಅಖಿಲ ಶ್ರುತಿ ಸಾರಮೇಕಂ ಈ ಭಾಗವತ ಉಂಡು ಪೂರದ ಶಾಸ್ತ್ರದ ಸಾರಗೆ ಒಂಜೆ ಭಾಗವತಂ ಅಖಿಲ ಶ್ರುತಿ ಸಾರಮೇಕಂ ಅಂಚದ ಅಖಿಲಂ ಪಂಡ ಪೂರೈತಲ ಅಂದ್ರೆ ಭಗವಂತನ ಪ್ರತಿಯೊಂಜಿಲ ದಾದೆ ಉಂಡವು ಮಧುರವಾಯಿನ ಐನ್ ನಮ್ಮ ನೆಟ್ ಕಲ್ಪೋಡು ಅಂಚದ ಈ ಇಂದು ವಲ್ಲಭಾಚಾರ್ಯರು ಅದೇ ಬಾರಿ ಪೊರ್ಲೋಡು ಅದೇ 14ನೇ ಸೆಂಚುರಿಡ್ ವಲ್ಲಭಾಚಾರ್ಯರು ಬತ್ತಿತ್ತೇರು ಅದೇ ಅರ್ನ ಸುಮಾರು ಸ್ಟೋರಿ ಬರ್ಪುಂಡು ಅದೇ ವಲ್ಲಭ ಸಂಪ್ರದಾಯನೇ ಸ್ಟಾರ್ಟ್ ಆತನು ಅದೇ ಅಂಚದ ವಲ್ಲಭಾಚಾರ್ಯರು ಆಕ್ಚುಲಿ ಫಸ್ಟ್ ಪಂಡ ಆರು ವಿಷ್ಣುನೇ ಭಕ್ತರು ಅಂಡ ಅರ್ ಶಿವಜಿನೆಲ್ಲ ಪೂಜೆ ಮಂತಂತೇರು ಅಂಚದ ಅರ್ನ ಸ್ಟೋರಿ ಬರ್ಪುಂಡು ತುಲೆ ಅಂಚದ ಆರೇಗವರ ಸಂಸಾರ ಹಿಡ್ದು ಚುರುಂದು ಆದ ಶಿವಜಿನ ಪೂಜೆ ಮನ್ಪಿದಾರೆ ಭಕ್ತಿ ಮನ್ಪೇರು ಭಯಂಕರ ದೃಢವಾದ ಅಂಚ ಶಿವಜಿ ಪ್ರಕಟ ಆಪೇರಿಗೆ ವಲ್ಲಭಾಚಾರ್ಯರಿಗೆ ಶಿವಜಿ ಪ್ರಕಟಾನಗ ವಲ್ಲಭಾಚಾರ್ಯರು ಆರು ಒಂದು ನಿಕ್ದಾದ ವರ ಬೋರ್ಡ್ ಅಂತ ಕೇನ್ಬೇರು ಶಿವಜಿ ಐ ಕೇನ್ಬೇರು ವಲ್ಲಭಾಚಾರ್ಯ ಬುದ್ಧಿವಂತರು ಆದಿತ್ಯರು ಅದೇ ಅಂಚದ ಆರ್ ಪನ್ಪೇರು ಪಂಡ ಎಂಕು ಎಡ್ಡೆ ತೋಜುನು ಬೊಕ್ಕ ಇರೇಗ ಮಸ್ತ್ ಇಷ್ಟವಾಯ್ನ ಎಂಕ್ ಎಡ್ಡೆ ಅಂತನ ಇರು ಎಂಕ್ ಕೊರೋಡು ಅಂತ ಪನ್ಪೇರು ಐಕೊಂಡತೆ ಶಿವಜಿ ವಲ್ಲಭಾಚಾರ್ಯರು ಕೃಷ್ಣನ ಒಂಜಿ ಮೂರ್ತಿ ಕೊರ್ಪೇರು ನೆಂಕ್ ಮಸ್ತ್ ಇಷ್ಟವಾಯ್ನ ನುನಿಕ್ ಎಡ್ಡೆ ಅಂಚದ ಆರ್ ಬೊಕ್ಕ ವಿಷ್ಣುನ ಕೃಷ್ಣನ ಈತ್ ಪೂಜೆ ತೊಡಗುವರು ಮಹಾನ್ ಭಕ್ತರು ವಲ್ಲಭಾಚಾರ್ಯ ಅಂಚದು ನಮ್ಮ ಇದೇನು ಅರ್ಥ ಮಂತು ನೋಡಿ ಅಂಚ ನೆಕ್ಸ್ಟ್ ನಮ್ಮ ಶ್ಲೋಕ 225 ನೆಟ್ಟದಾದ ಪನ್ಪೇರು ತೂಕವೇ ಇಡೆ ಮುಟ್ಟ ತೂಕ ಬಾಕಿದ ಕೆಲವು ಶ್ಲೋಕ ಉಂಡು ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಕಂಪ್ಲೀಟ್ ಮನ್ಪುಗವೆ ಪಂಡಂದು ನಮಕ್ ಈ ಮೂಜಿ ಕಾರಣ ಉನ್ನೆಟ್ಟು ಅಂಚದ ಮೂಜಿನ ಕಾರಣ ಪಂಡ ರಾಧಾರಾಣಿನ ಪ್ರೇಮದ ವೈಭವನ್ ತೆರಿಯೋನೆ ಮೂಜಿನ ಕಾರಣ ಅಂಚದ ಅವು 150ನೇ ಶ್ಲೋಕದ ಬತ್ತನ 229ನೇ ಶ್ಲೋಕ ಮುಟ್ಟ ಪುರಾವೇ ವರ್ಣನವೇ ಅಂಚದ ಆ ವರ್ಣನೇನು ಮುಲ್ಪ ಮನ್ಪೇರು ಐನ್ ನಮ್ಮ ಎತ್ತು ತೂಂದು ಅದೇ 225 ಮುಟ್ಟ ಎತ್ತಿಯ ನಾನು 4 ಶ್ಲೋಕ ನಾವು ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ಕಂಪ್ಲೀಟ್ ಮನ್ಪುಂಡು ಅಂಚದ ಇತ್ತೆ 225ನೇ ಶ್ಲೋಕ ನಮ್ಮ ತೂಕ ದಾದ ಪನ್ಪೇರು ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ರಸೇರ ಸಧನ ಆಶೇಷ ವಿಶೇಷ ಕೈಲಾ ರಸ ಆಸ್ವಾದನ ನಾನವರ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ರಸೇರ ಸದನ
ಆಶೇಷ ವಿಶೇಷೆ ಕೈಲಾ ರಸ ಆಸ್ವಾದನ ಮಾತೆಲ್ಲ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ಶ್ರೀ ಕೃಷ್ಣ श्री कृष्ण चैतन्य ಚೈತನ್ಯ गोसाई ससे रसदन शेष विशेष कैलसा शेष विशेष कैला विशेष कैलरस आस्वादन ಲೆಕ್ಕಕ್ಕೆ ಬಗೆಯನ್ನು ಆಸ್ವಾದಿಸಿದರು. ಹರೇ ಕೃಷ್ಣ. ಆಸ್ವಾದನ ರಸದನ ರಸದನ ಶೇಷ ವಿಶೇಷ. ಹರೇ ಕೃಷ್ಣ. ಅಂಚದ ಮುಲ್ಪ ಪನ್ಪೇರು ಶ್ರೀಕೃಷ್ಣ ಚೈತನ್ಯ ಗೋಸಾಯಿ ರಸೇ ರಸದನ ಅಶೇಷ ವಿಶೇಷತೆ ಕೈಲಾ ರಸ ಆಸ್ವಾದನ. ಶ್ರೀಕೃಷ್ಣ ಚೈತನ್ಯ गोसाई भगवान श्री चैतन्य महाप्रभुलो रसेरा रसता सदना वासगृह अशेष विशेषे अमित बಗೆತ सुखानुभव कैला मंतिर रस भाव प्रेरक गुण आस्वादन पंड रुचि तूपुन आस्वादने मनपुनदे अंचद भगवान श्री कृष्ण चैतन्यर रसत धाम रसत धाम अंचद रसत सविन स्वयं चैतन्यरे ಲೆಕ್ಕಗ ತಿಕ್ಕನ್ನಾತ್ ಬಗೆಟ್ ಆಸ್ವಾದಿಸೇರು ಅಂಜದ್ ಚೈತನ್ಯ ಮಹಾಪ್ರಭುನ ಕೃಪೆಟ್ ಅವೇ ತುಲೆ ಭಕ್ತಿ ಅಂಜದ್ ಭಕ್ತಿಡ್ ಬತ್ತನ ನಮ್ಮ ಕೀತ ಆನಂದ ತಿಕ್ಕುಂಡು ನಿಜವಾಯಿನ ಆನಂದ ತಿಕ್ಕುಂಡು ಆಂಡ ಭೌತಿಕ ಜಗತ್ತಿನ ಅಂಚ ತೋಜುಂಡು ತುಲೆ ಒಂಜಿ ವಿಷಯ ಬರ್ಪುಂಡು ಪಂಡ ನಾವು ಭಾಗವತಡೆ ಗೊತ್ತಾಪುಂಡು ಪಾತ್ರ ಅಂಚದ ಇದೇನು ಆಚಾರ್ಯರ್ ಪನ್ಪೇರು ಪಂಡ ರಸಟ್ ಸುಮಾರು ಟೈಪ್ ಉಂಡಿಗೆ ಒಂಜಿಂದತ್ತು ಅಂಚದ್ ಬೇತೆ ಬೇತೆ ಟೈಪ್ ಉಂಡು ಪನ್ಪೇರು ನಮಕ್ ಶಾಸ್ತ್ರನೇ ಈ ವಿಚಾರ ತೆರಿಪಾ ಉಂಡು ಮತ್ತೆ ನೆಟ್ ಲಾಸ್ಟ್ ಪನ್ಪೇರು ಇತ್ತೆ ಜನ್ಮಾದ್ಯಸ್ಯ ಶ್ಲೋಕ ಉಂಡು ಅದೇ ಆಯ್ತು ಲಾಸ್ಟ್ ಪಂಡ ನೆಕ್ ಮಸ್ತ್ ಡೀಟೇಲ್ ಆದ ಭಾವಾರ್ಥ ಬರೆಪೇರು ಅಂಚದ ಏರು ಪ್ರಭುಪಾದೇರು ಅಂಚದ ಇಟ್ಟು ಟೋಟಲ್ 14 ಪ್ಯಾರಾಗ್ರಾಫ್ ಉಂಟು ಅಂಚತುಲೆ ಅಂಚದ ಮುಲ್ಪ ವಲ್ಲಭಾಚಾರ್ಯರ್ ನಂಚಿನ ಆರ್ಲ ಈ ಭಾಗವತಗನು ಮನ್ಪೇರು ಅಂಚದ ನಮಕ್ ಪಂಡ ಎಡ್ಡೆಡ್ ಈ ಶಾಸ್ತ್ರನ ಅರ್ಥ ಮಂತುಂಡ ಪಂಡ ಇನ್ ನಮ್ಮ ತೆರಿಯುನ ಎಡ್ಡೆ ಅಂತ ಪನ್ಪೇರು ಇರಕ್ ಪುರ್ಲ ಅಂಚದ ತುಲೆ ಈ ಮಾಯಾವಾದಿ ನಕಲ್ ದಾದ ಪನ್ಪೇರ್ ಪಂಡ ಶ್ರೀಮದ್ ಭಾಗವತನ ವ್ಯಾಸದೇವರ ರಚನೆ ಮಂತಿಜರು ಮೂರ್ಖರು ಅದೇ ಅಕ್ಲ ಮೂರ್ಖರು ಅಂಚದ ಅಕ್ಲ ಇಂಚ ಪನ್ಪುನ ಪಂಡ ಇತ್ತೆ ಆಧುನಿಕ ಪರಂಪರೆಡು ಓಪದೇವ ಪನ್ಪುನಾಯ ರಚಿಸಯ ಪಂಡ ಪನ್ಪೇರು ಅಂಚದ ಇಂಚಿನ ಅರ್ಥಹೀನ ತರ್ಕಲೇನ ಖಂಡಿಸಯರೆಗೋಸ್ಕರ ಶ್ರೀಧರ ಸ್ವಾಮಿಲೋ ಪ್ರಾಚೀನ ಪುರಾಣಲೆಡು ಶ್ರೀಮದ್ ಭಾಗವತದ ಪ್ರಸ್ತಾವ ಇಪ್ಪುನೇನು ಪಂಡ ಬಿರೇಲ ಮಂತ್ ತೋಜಾವೇರು ಪಂಡ ಎಕ್ಸಾಂಪಲ್ ಮತ್ಸ್ಯ ಪುರಾಣ ಪದ್ಮ ಪುರಾಣ ಸ್ಕಂದ ಪುರಾಣ ಐನಿಂಚ ಬಿರೇಲ ಮಂತ್ ತೋಜಾವೆ ಶ್ರೀಧರ ಸ್ವಾಮಿ ನಮ್ಮ ಸಂಪ್ರದಾಯ ಬರ್ಪುನ ಆಚಾರ್ಯರು ಅಂಜನೆ ಗರುಡ ಪುರಾಣ ಪನ್ಪುಂಡು ಭಾಗವತದ ಸುರುತ ಶ್ಲೋಕ ಗಾಯತ್ರಿ ಮಂತ್ರದ ಪ್ರಾರಂಭ ಆಪುಂಡು ಧೀಮಹಿ ಅಂಚದು ಪುರಾಣಲೆಡ್ ಅತಿ ಪ್ರಾಚೀನ ಪುರಾಣವಾಯಿನ ಮತ್ಸ್ಯ ಪುರಾಣಡ್ಲ ನೆತ್ತ ಪ್ರಸ್ತಾವನೆ ಉಂಟು ಆ ಭಾಗವತ ಮಾತು ಶ್ರೇಷ್ಠವಾಯಿನ ಅಂಚದು ಭಾಗವತಡ್ ಪ್ರಸ್ತಾವಿಸದುಪುನ ಈ ಗಾಯತ್ರಿ ಮಂತ್ರದೊಟ್ಟಿಗೆ ಸುಮಾರು ಆಧ್ಯಾತ್ಮಿಕ ಉಪದೇಶ ಉಂಡು ಮತ್ಸ್ಯ ಪುರಾಣಡ್ ಪಂತೆರ ಭಾಗವತ ಮುಂಡತೆ ವಾತು ಶ್ರೇಷ್ಠವಾಯಿನ ಅಂಚದು ಒಟ್ಟಿಗೆ ವೃತ್ರಾಸುರ ಚರಿತೆಲ ಉಂಡು ಅಂಚದು ಪುಣ್ಣಮೆದ ದಿನ ಮತ್ಸ್ಯ ಪುರಾಣ ಪನ್ಪುನೆ ಪುಣ್ಣಮೆದ ದಿನ
ಈ ಮಹಾಗ್ರಂಥನು ದಾನ ಕೊರ್ನಾಯ್ ದೇವೋತ್ತಮ ಪರಮ ಪುರುಷನಾಯ್ಡೆ ಅವಳು ಎಂಚಿನಾಗೆ ಪಂಡ ಮತ್ಸ್ಯ ಪುರಾಣದ ಪನ್ಪೇರು ಬಂಗಾರದ ಆಸನಡು ದೀದು ಭಾಗವತ ನೀರು ದಾನ ಮನ್ಪೇರಿ ಪುಣ್ಯಮೆ ದಾಣಿ ಅಕಲ್ ಭಗವಂತನ ಧಾಮಕ್ ಪೋಪೇರಿಗೆ ಅಂಚ ಜೀವನಡ್ ಪರಮ ಸಿದ್ಧಿನ ಗಳಿಸವೇರು ಅಂಚ ಶ್ರೀಮದ್ ಭಾಗವತ ಒರಿನ ಪುರಾಣಲೆಡ್ಲ ಪ್ರಸ್ತಾವಿಸೈನ 18 ಶ್ಲೋಕನ್ ಒಳಗೊಂಡುನ ಈ ಮಹಾಗ್ರಂಥಲೇನ 16 ಸ್ಕಂದಲೆಡ್ ಕಂಪ್ಲೀಟ್ ಮಂತಿರ್ ಪಂಡದು ತೆರಿಪಲ ಆತನ ಅಂಚಿನೇ ಪದ್ಮ ಪುರಾಣಡ್ಲ ಗೌತಮ ಬೊಕ್ಕ ಮಹಾರಾಜ ಅಂಬರೀಷನ್ ನಡುತ್ತ ಸಂಭಾಷಣೆಡ್ಲ ಭಾಗವತದ ಉಲ್ಲೇಖ ಉಂಡು. ಪಂಡ ಲೌಕಿಕ ಬಂಧನದ ಮುಕ್ತಿನ ಅಪೇಕ್ಷಿಸವನಲ್ಪ ಶ್ರೀಮದ್ ಭಾಗವತನ್ ತಪ್ಪಂದೆ ಸತತವಾದ ಪಠಿಸವನಂಚನೆ ಮಹಾರಾಜರಿಗೆ ಉಪದೇಶಿಸಲಾನ್ ಅವೇ ಅಂಜದು ಪಂಡ ಗೌತಮ ಋಷಿ ಆರ್ ಅಂಬರೀಷ್ ಮಹಾರಾಜರಿಗೆ ಪನ್ಪೇರು ಎರೆಗ ಐಕೋಸ್ಕರ ಮಾತಾಡ್ಲ ಪನ್ಪನ್ ಎರೆ ಭಾಗವತಂ ಡೈಲಿ ಕೇನುವೇರು ಅದೇ ಒಂಜಿ ಶ್ಲೋಕ ಪನ್ಪೇರು ಅದೇ ಅರ್ಥ ಮಂತುನೆರ ಪ್ರಯತ್ನ ಮನ್ಪೇರು ಅಕ್ಕಳು ಕಂಪ್ಲೀಟ್ ಲಿಬರೇಟ್ ಆಪೇರು ಭಾಗವತನೇ ಪನ್ಪುಣು 16ನೇ ಸ್ಕಂದ 13ನೇ ಅಧ್ಯಾಯ 18ನೇ ಶ್ಲೋಕ ತಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರಹ ಆಗಲು ಸಂಪೂರ್ಣ ಬಿಡುಗಡೆ ಹೊಂದುವರನ್ ಪನ್ಪೇರು ಅಂಚದ ಇದೆಲ್ಲ ಪ್ರಭುಪಾದ ನಮಗೆ ಭಾವಾರ್ಥ ಪನ್ಪೇರು ಲೌಕಿಕ ಬಂಧನ ಹಿಡಿದು ಮುಕ್ತಿನ ಅಪೇಕ್ಷಿಸವನಲ್ಪ ಶ್ರೀಮದ್ ಭಾಗವತನ್ ಸತತವಾದ ಪಠಿಸವನಂಚನೆ ಮಹಾರಾಜರಿಗೆ ಉಪದೇಶಿಸಲಾನಿ ಇಂಚೆ ಇಪ್ಪುನಾಗ ಭಾಗವತದ ಪಾರಮ್ಯದ ಬಗ್ಗೆ ಡೌಟ್ ಇಜ್ಜಿ ನಮಗೆ ಕರೆನ 500 ವರ್ಷಲೇಡು ಜೀವ ಗೋಸ್ವಾಮಿ ಮಹಾನ್ ಆಚಾರ್ಯರು ನಮ್ಮ ಸಂಪ್ರದಾಯದ ಬರ್ಪುಣ ಸನಾತನ ಗೋಸ್ವಾಮಿ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರು ವಲ್ಲಭಾಚಾರ್ಯರ್ ನಂಚಿನ ಪ್ರಖಂಡ ಪಂಡಿತರು ಆತೆ ಅತ್ತಂದೆ ಆಚಾರ್ಯರೇ ಅತ್ತಂದೆ ಮಹಾಪ್ರಭು ಚೈತನ್ಯರ್ನ ತರುವಾಯ ಸುಮಾರು ಜನ ಅದ್ವಿತೀಯ ವಿದ್ವಾಂಸರು ಶ್ರೀಮದ್ ಭಾಗವತಗ ವಿಸ್ತಾರವಾಯಿನ ವ್ಯಾಖ್ಯಾನಲೇನು ಬರೆತೇರು ಅಂಚದು ಏರು ಭಾಗವತನ ಡೀಪ್ ಅಂಡರ್ಸ್ಟ್ಯಾಂಡ್ ಮನ್ಪೊಡು ಉಲ್ಲೇರು ಪ್ರಭುಪಾದ್ ಪನ್ಪೇರು ಏರೆಗ ಪೊರ್ಲುಡ್ ಕಲ್ಪೊಡು ಇಂಕ್ ದೇವರನ ಬಗ್ಗೆ ಭಾಗವತಂ ಪೊರ್ಲು ಅಂಡರ್ಸ್ಟ್ಯಾಂಡ್ ಮನ್ಪೊಡು ಉಂಡು ಅಂಚಿನಕ್ಲು ಅಲೌಕಿಕ ಸಂದೇಶಲೇನು ಅರ್ಥ ಮಂತೋನರೆ ಆಸ್ವಾದಿಸರೆ ಈ ವ್ಯಾಖ್ಯಾನಲೇನು ಓದುನ ಉತ್ತಮ ಅಂದವೆ ಕೆಲವರು ಪನ್ಪೇರಿತ್ತೆ ವಾದ ಮನ್ಪುನು ಪ್ರಭುಪಾದ ಓಲ್ ಪಂತೇರು ನಿಕ್ಲು ಒಲ್ತುದೆತ್ತು ಪನ್ಪರು ಒಯ್ನು ಓದುವರು ಬೇತೆ ಓಲು ಓದುವರನ್ ಪಂಡ ಪ್ರಭುಪಾದೆಲ್ಲ ಓದೋಡ್ ಚಿನ್ ಪಂತಿಜರವೇ ಕೆಲವರು ಅರ್ಧಂಬರ್ಧ ಕಲ್ತನಕ್ಲು ಅವು ಓದು ಬಲ್ಲಿ ಇನ್ನು ಓದರೆ ಬಲ್ಲಿ ಅದೇ ಪಂಡ ಅರ್ಧಂಬರ್ಧ ಅಕ್ಲೆಗೆ ಜ್ಞಾನ ಪೂರ್ಣ ಇಜ್ಜಿ ಪೂರ್ಲು ಪ್ರಭುಪಾದ ಪನೊಂದುಲ್ಲೇರ್ ಮುಲ್ಪ ಅದೇ ಅಲೌಕಿಕ ಸಂದೇಶಲೇನು ಅರ್ಥ ಮಂತೋನರತೆ ಡೀಪಾದ ಅಂಡರ್ಸ್ಟ್ಯಾಂಡ್ ಮನ್ಪೇರ ಆಸ್ವಾದಿಸರೆ ಈ ವ್ಯಾಖ್ಯಾನ ಓದುನ ಎಡ್ಡೇನೆ ಪನ್ಪೇರ ಅಂಚದ ಪ್ರಭುಪಾದ ಮುಲ್ಪ ಪನ್ಪೇರ ಐಟು ರಸತ್ತ ವಿಷಯ ಬರ್ಪುಣ ಆದಿ ರಸ ತುಲೆ ಐಕೋಸ್ಕರ ಆನೆ ವಿಷಯ ಪನ್ ರಸ ಬೇತೆ ಬೇತೆ ಉಂಡು ಅವೇ ಅಂಚ ರಸ ಸುಮಾರು ಟೈಪ್ದ ರಸ ಉಂಡು ಅಂಚದ ನಮ್ಮ ತೆರಿಯೋನೆರ ಪೋಂಡ ಓಕೆ ಅಂದ್ ಮಾತಾಜಿ ಭದ್ರ ಪೂರ್ಣಿಮಾ ಅಂತ ಎಸ್ ಅಂದ್ ಈ ಟೈಮ್ ಮಾತ ಬಾರಿ ಎಡ್ಡೆ ಅವೇ ಉಂಡು ಅಂಚದ ತುಲೆ ಅಂಚದ ಮುಲ್ಪ ನಮ್ಮ 14ನೇ ಪ್ಯಾರಾಗ್ರಾಫ್ ದಾದ ಪನ್ಪೇರು ವಿಶ್ವನಾಥ ಚಕ್ರವರ್ತಿ ಠಾಕೂರೇರು ಪಂಡ ಆರು ನಮ್ಮ ಸಂಪ್ರದಾಯದ ಬರ್ಪನ ಆಚಾರ್ಯರು ಆರು ಭಾಗವತಂಗಳ ಭಗವದ್ಗೀತೆಗಳ ಬೇತೆ ಬೇತೆ ನೆಕ್ ಟೀಕ ಬರುತ್ತಾರೆ ಅಂಚದ ಆರು ಭಾಗವತಂದ ಆರ್ನ ಕಮೆಂಟ್ರಿದ ಪುದರೆ ಸಾರಾರ್ಥ ದರ್ಶಿನಿ ಇಂದು ಸಾರಾರ್ಥ ದರ್ಶಿನಿ ಬಾರಿ ಪೊರ್ಲು ಎಕ್ಸ್ಪ್ಲೇನ್ ಮಂದರೆ ಅಂಚದ ಈ ಉನ್ಮಾದಲೆಡ್ದು ಮುಕ್ತವಾಯಿನ ಪರಿಶುದ್ಧ ಲೈಂಗಿಕ ಮನಃಶಾಸ್ತ್ರ ಆದಿರಸದ ಬಗ್ಗೆ ವಿವೇಚಿಸದೆ ಪಣ ಆರು ಲೈಂಗಿಕ ಮನಃಶಾಸ್ತ್ರ ಮತ್ತೆ ಪಣ ಆದಿರಸ ಐತ ಬಗ್ಗೆ ಆರು ವಿವೇಚಿಸದೇರು ಪಂತೆರು ಐಟು ಪಂಡ ಇಡೀ ಭೌತಿಕ ಸೃಷ್ಟಿ ಲೈಂಗಿಕ ಜೀವನದ ತತ್ವಾಧಾರದ ಮಿತ್ತು ಚಲಿಸ ಉಂಡುಂಡು
ಆಧುನಿಕ ನಾಗರಿಕತೆಡಂತೂ ಕಾಮ ಜೀವನ ಪೂರಾ ಚಟುವಟಿಕೆದ ಕೇಂದ್ರ ಬಿಂದು ಅದೇ ಸೆಕ್ಸ್ ಅದೇ ಲಸ್ಟ್ ಕಾಮ ಜೀವನ ಪೂರೈತಲ್ಲ ಕೇಂದ್ರ ಬಿಂದು ಸೆಂಟರ್ ಅದೇ ಐಕೋಸ್ಕರನೇ ಬದುಕುನೆ ಅಂಚಿನ ಪಣೆ ಕಲಿಯುಗದ ಅವಸ್ಥೆ ಅಂಚ ಪಂಡ ಏತು ಪಂಡ ಪುರಾಣಡ್ ಮತ ಬರ್ಪುಂಡು ಏತು ಪನ್ಪೇರು ಗೊತ್ತುಂಡೆ ಮೂತು ಓಡ್ ಪಂಡ ಒಂಜಿ ಶಾಸ್ತ್ರ ಉಂಡು ವೈಟ್ ಏನ್ ತೋಜಾವೆ ಮಾತೆಲ್ಲ ಪಂಡ ಕಲಿಯುಗದಕ್ಲೆ ಎಂಚಾದ ನಮಕ್ ಶಾಸ್ತ್ರ ಬಾರಿ ಸ್ಪಷ್ಟವಾದಿ ಪಂಡ ಇವು ವಿಚಾರ ಪೂರ ಉಂಡತೆ ಶಾಸ್ತ್ರ ಬಾರಿ ಪೊರ್ಲುಡು ಇದನ್ ಪನ್ಪೇರ್ ನಮಕ್ ಅಂಚ ನಮ್ಮ ತೆರಿಯೋಡು ಆಯ್ನ ವಿಷಯ ಅಂಚ ಶಾಸ್ತ್ರ ತೂಂಡ ನಮಕ್ ಪೂರ ವಿಷಯ ಎಲ್ಲ ನಮಗ್ ಗೊತ್ತಾಪುಂಡು ಇಜಿನ ನಮ ಅಜ್ಞಾನಡ್ ಬೂರ್ದುಪ್ಪ ಅದೇ ಅಜ್ಞಾನಡ್ ನಮಕ್ ದಾಲ ಗೊತ್ತಾಪುಜಿ ಧರ್ಮ ಎಂಚಿನ ದೇವರ ಎಂಚಿನ ನಮ್ಮ ಒಲ್ತು ಬೈದ ನಮ್ಮ ಜೀವನದ ಗುರಿದಾದ ಈ ಕಲಿಯುಗದ ಅವಸ್ಥೆ ಇಂಚಿನ ಅಂಚದ ಸ್ಕಂದ ಪುರಾಣದ ಉತ್ತರಾಖಂಡಡ್ ರಾಮಾಯಣ ಮಹಾತ್ಮೆ ಎಂದು ಬರ್ಪುಂಡು ಅಂಚದ ಇಟ್ಟು ಫಸ್ಟ್ ಡೇ ಸ್ಟಾರ್ಟಿಂಗ್ ಡೇ ಫಸ್ಟ್ ಅಧ್ಯಾಯ ಡೇ ಐನ ಅಧ್ಯಾಯ ಉಂಡು ಅಂಚದ ಐಟ್ ಸ್ಟಾರ್ಟಿಂಗ್ ಡೇ ಪನ್ಪೇರ್ ತುಲೆ ಏತ್ ಪೊರ್ಲುಡ್ ಪನ್ಪೇರ್ ಪಂಡ ನಮ್ಮ ತೂವೋಡು ತೆರಿಯೋಡು ಕಲ್ಪೋಡು ಐಕೆ ಪನ್ಪುನೆ ಈಜಿನ ನಮಕ್ ದಾಲ ಗೊತ್ತಾಗ ಜತೆ ನಮ್ಮ ಅಜ್ಞಾನ ಬೂರ್ದು ಇಡೀ ಜೀವನ ಅಂಚ ನಮ್ಮ ಇದೇನು ಮತ್ತೆ ಕಲ್ತಂದ ಆದಾಪುಂಡು ನಮ್ಮ ಇಂದ್ರಿಯ ನಮ್ಮ ಕಂಟ್ರೋಲ್ ಬರ್ಪುಂಡು ದೇವರ ನೇತು ಬಗೆ ಕಲ್ಪ ಇಂದ್ರಿಯ ನಮ್ಮ ವಶ ಆಪುಂಡು ಅದೇ ಅಂಜತ್ತುಲೆ ಈ ಅಧ್ಯಾಯ ಸ್ಕಂದ ಪುರಾಣ ಬರ್ಪುನ ಕಲಿಯುಗದ ಸ್ಥಿತಿ ಕಲಿಕಾಲದ ಮನುಷ್ಯರ್ನ ಉದ್ಧಾರದ ಉಪಾಯ ರಾಮಾಯಣ ಪಠಣದ ಮಹಿಮೆ ಬೊಕ್ಕ ಶ್ರವಣ ಬೊಕ್ಕ ಉತ್ತಮ ಕಾಲ ಬೊಕ್ಕ ಇಂಚಿನ ವರ್ಣನೆದ ಬಗ್ಗೆ ತೆರಿಪಾಂಡು ಅಂಚದ ನೆಟ್ಟು ಪನ್ಪೇರು ಅವ್ರ ಪ್ರಶ್ನೆಗೆ ಏನ್ ಬೇರು ಅಂಚದ ಐಕ್ ಅವ್ರ ಒಂದು ಸೋನಕ ಋಷಿ ಸೂತ ಗೋಸ್ವಾಮಿ ಪನ್ನೊಂದು ಪೋಪೇರು ತುಲೆ ಕಾಮಸ್ಥ ಪಂಡ ಕಲಿಯುಗದ ಪೂರಾ ಜನಕುಲೆ ಕಾಮ ಪೀಡಿತರ ಅದುಪ್ಪರಿಗೆ ಕಾಮ ಪೀಡಿತರು ಪಂಡ ಜೀವನದ ಗುರಿ ಹಾಕಲ ಎಂಜಾಯ್ ಸೆಕ್ಸ್ ಲೈಫ್ ಮಾತ್ರ ಬೇತಕ್ಲೆ ದಾಲ ಪಂಡ ಐಟ್ ಆತು ಇದು ಬ್ಲೈಂಡ್ ಆದ್ಬಿಡ್ತಾರು ಪಂಡ ಅವೇ ಮೈನ್ ಒಂದು ಜೀವನ ಅದೇ ಸ್ತ್ರೀ ಪುರುಷರ್ನ ಸಂಗಮ ಅನ್ಪುನನೆ ಮೈನ್ ತುಲೆ ಎಂದು ಶಾಸ್ತ್ರ ಪನ್ಪುನ ಮಕು ಅಂಚದ ಅಕ್ಲ ಕುಲ್ಲ ಶರೀರ ಇತ್ತನಕ್ಲ ಅದುಪ್ಪರಿಗೆ ಲೋಭಿ ಆದ್ ಅದೇ ಆ ನೆಕ್ ವಶಾದ್ ಧರ್ಮ ಬೊಕ್ಕ ದೇವೇರ್ನ ಆಶ್ರಯನ ಬುಡ್ದು ಪರಸ್ಪರ ಅವಲಂಬಿಸವೆ ತುಲೆ ಶಾಸ್ತ್ರ ಪನ್ಪ ಕಲೌ ಸರ್ವೇ ಭವಿಷ್ಯಂತಿ ಸ್ವಲ್ಪಾಯುರ್ ಬಹುಪುತ್ರಕಃ ಅವಲ ಇತ್ತೆ ಪೋತುನ್ ಅದೇ ಅಂತೆ ಟೈಮ್ ದುಂಬಾಂಡ ಜಿಂಜ ಜೋಕ್ಲ ಅಲ್ಲ ಇತ್ತೆ ಅವಲ ಇಜ್ಜಕ್ಲೆ ಅಂಚದ್ ಎತ್ತು ಪನೊಂದು ಪೋಪೇರು ಅಂಚದ್ ಪಂಡ ಐನೇ ಮುಲ್ಪ ಆಚಾರ್ಯರ್ ಪನ್ಪೇರು ಅದೇ ಆಚಾರ್ಯರ್ ಪುರ ಶಾಸ್ತ್ರದ ವಿಚಾರ ನಮಗ್ ಪನ್ಪೇರು ಅಂಚದ್ ಇತ್ತ ಐತ ಆಧಾರದ ಮಿತ್ತ ನಡಪುಂಡು ಅವೇ ಕೇಂದ್ರ ಬಿಂದು ಸೆಂಟ್ರಲ್ ಪಾಯಿಂಟ್ ಅಂಚದ್ ಏರ್ ಒಯ್ತ ಕಡೆ ಮೋನೆ ಮಂತಂಡಲ್ಲ ಪ್ರಧಾನವಾದ ತೋಜುನ ಲೈಂಗಿಕ ಜೀವನ ಅದೇ ಪಂಡ ಇತ್ತೆ ಮೊಬೈಲ್ ಅವು ಬತ್ತದ ಪೂರಾ ಲಗಡಿ ಆಣುಲ್ನ ಅವಸ್ಥೆ ಅಂಚೆನೆ ಪೊಣ್ಣುಲ್ನ ಅವಸ್ಥೆ ಅಂಚೆನೆ ಪೂರ ಕಾಮ ಐಟೆ ಎತ್ತು ಪೊಣ್ಣುಲು ಎತ್ತು ಆಣುಲು ಪೂರ ಹಾಲ ಒಂದುಲ್ಲೆ ಅದೇ ದುಂಬುದೆಲ್ಲ ಕತ್ತು ದುಂಬುದೆಲ್ಲಕ್ಕನೆ ಅತ್ತು ಫುಲ್ಲು ಪೂರ ಸೆಕೆಂಡ್ ಹ್ಯಾಂಡೇ ಬಂದ ಅಂಚಿನ ಕಲಿಯುಗದ ಅವಸ್ಥೆ ತುಲೆ ಅಂಚದ ಲೈಂಗಿಕ ಜೀವನ ಅಂಚದ ಅಂಚಾಯ್ನೆಡ್ದವರ ಲೈಂಗಿಕ ಜೀವನ ಅವಾಸ್ತವತ್ ಐತ ವಾಸ್ತವಿಕತೆನ ಆಧ್ಯಾತ್ಮಿಕ ಲೋಕಡ್ ಅನುಭವಿಸವಲಿ ನಿಜವಾಯ್ನ ಅಂಚಂದು ಭ್ರಮೆ ಪಣ ನೆಟ್ಟದಾಲ ಆನಂದ ಇಜ್ಜಿ ಪಣ ನೆಟ್ಟು ತೋಜುನೆ ಮಾತ್ರ ಹಣ ನಿಜವಾಯ್ನ ಉಂಡು ಅಂಚದ ಆಚಾರ್ಯರು ಏತು ಸ್ಪಷ್ಟ ಪನೊಂದಿಲ್ಲ ಅಂಚದ ಐತ ವಾಸ್ತವಿಕತೆನ ಆಧ್ಯಾತ್ಮಿಕ ಲೋಕಡ್ ಅನುಭವಿಸೋಲಿ ಲೌಕಿಕ ಲೈಂಗಿಕ ಜೀವನ ಮೂಲತಃ ಸತ್ಯದ ವಿಕೃತ ಛಾಯೆ ಪಂಡ ಲೈಂಗಿಕ ಜೀವನ ಇಜ್ಜಿಂದ
ಅಂಚನ್ ಮುಲ್ಪಾವು ಪರ್ವರ್ಟೆಡ್ ರಿಫ್ಲೆಕ್ಷನ್ ಅವು ನಿಜವಾಯಿನತ್ತು ಅವೇ నువ్వు నిజమైన పండ ఇతే పండ ఇదే అవే నువ్వు పురా శాస్త్ర నమకు పన్పుణ్ అవు ఛాయే ಅಂಚದ ಆಚಾರ್ಯರ್ ಪನ್ಪೇರ್ ಲೈಂಗಿಕ ಜೀವನ ಮೂಲ ಸತ್ಯ ಪರಮ ಸತ್ಯಡ ಅಡಗದುಂಡು ಅಂಚಾಯ್ನೇಡ್ದವರ ಪರಮ ಸತ್ಯ ನಿರಾಕಾರ ಅದು ಪಂದು ಅಂಚ ನಿರಾಕಾರವಾದಿತ್ತನ ಪರಿಶುದ್ಧ ಲೈಂಗಿಕ ಜೀವನ ಅಸಾಧ್ಯ ಅಂಚದ ನೆತ್ತ ಕಾರಣವಾದೇ ನಿರಾಕಾರವಾದಿ ದಾರ್ಶನಿಕರ ಹೇಯ ಹೈಕ ಕಾಮ ಜೀವನಗ ಪರೋಕ್ಷ ಪ್ರಚೋದನೆ ಕೊಡ್ತೇರು ಪರೋಕ್ಷ ಪ್ರಚೋದನೆ ಕೊಡ್ತೇರು ಅಕ್ಲ ಅಂತಿಮ ಸತ್ಯದ ನಿರಾಕಾರವಾದಗೆ ಹೆಚ್ಚ ಪ್ರಾಮುಖ್ಯತೆ ಕೊರ್ರೆಗ್ ನುವೆ ಕಾರಣ ನೆತ ಪೂರೆತಲ ಪರಿಣಾಮವಾದ ಕಾಮದ ಯಥಾರ್ಥ ಆಧ್ಯಾತ್ಮಿಕ ರೂಪನ ತಿರಿಯಂದನ ಮಾನವೇ ಅಣ್ಣ ನಿಜವಾದ ನೀ ಇಂಚಿನ ಅಂದು ಪಂಡದು ಏರು ಸರಿಯಾದ ತೆರೆಯೊಂದೇ ಜರ್ ಅಂಚಿನ ಮಾನವೇ ಲೌಕಿಕದ ವಿಕೃತ ಕಾಮ ಜೀವನನೇ ಸರ್ವಸ್ವ ಪಂಡದು ಅಂಗೀಕರಿಸದೆ ಅಂಚದನ್ನು ಮುಲ್ಪದ ಭೌತಿಕ ಕಾಮನೇ ಸರ್ವಸ್ವ ಅಂಚಿನ ತುಲೆ ಅವೇ ಅಂಡರ್ಸ್ಟ್ಯಾಂಡಿಂಗ್ ಬೋರ್ಡ್ ಪನ್ಪುನೆ ತೆರಿಯೋಡು ಪನ್ಪುನೆ ದೇವರ ಬಗ್ಗೆ ದಾಯ್ ತೆರಿಯೋಡು ಶಾಸ್ತ್ರ ಪೂರ ಎಲ್ಲ ಪಂಡದು ಕೊರ್ಪುನು ಅಂಚದು ವ್ಯಾಧಿಗ್ರಸ್ತ ಲೌಕಿಕ ಪರಿಸರದ ಲೈಂಗಿಕ ಜೀವನ ಅಂಚೆನೆ ಆಧ್ಯಾತ್ಮಿಕ ಲೈಂಗಿಕ ಜೀವನದ ನೆತ್ರಡ್ಡೇಟ್ಲ ವ್ಯತ್ಯಾಸ ಅವೇ ನೆಟ್ರಡ್ಡೇಟ್ಲ ಪಂಡ ನುತಾದ ಪಂಡ నువ్వు జోక్లేకి మాత్త ఎల్లి ఒప్పునగానే నెత్త శిక్షణ తిక్కండ అక్ల ఇంద్రియ కంట్రోల్ ఆపండు అదే అక్లే కొరోడు మాత ಅದೇ ನೆತ್ತ ಬಗ್ಗೆ ಮತ್ತೆ ತೆರಿಬಾವಡು ಪಂಡದು ಕೊರೋಡು ನಮ್ಮ ಶಾಸ್ತ್ರ ಉಂಡು ಅಂಚದು ಇತ್ತೆ ಏರು ಶಾಸ್ತ್ರ ಓದುವ ಅದೇ ಅಕ್ಲೆಗೆ ಆಯ್ತಾ ಪಂಡ ಇತ್ತೆ ಅವೇ ಅಂಚಿನನೇ ಡ್ರೆಸ್ ಪಾಡೊಂದು ಬರ್ಪೇರು ಅದೇ ಆಲ್ರೆಡಿ ಅಂಚಿನ ನೆಟ್ಟೆ ಉಪ್ಪು ನಕ್ಲು ಆಯ್ಕ ಅಂಚೆನೆ ಡ್ರೆಸ್ ಪಾಡಿನ ಅಕ್ಲ ಪ್ರಚೋದನೆ ಎಲ್ಲ ಜಾಸ್ತಿ ಆಪುಂಡು ಅಂಚದು ಇತ್ತೆಲ್ಲ ಅಂಚೆಂತುಲೆ ಇತ್ತೆ ಈ ನವರಾತ್ರಿ ಆ ಮೆತ್ತ ಈ ಮೆತ್ತ ಅಂದು ಅದೇ ಹಬ್ಬ ಅಂದು ದೇವಸ್ಥಾನ ಪೋಪೇರು ಅಂಚ ದೇವಸ್ಥಾನಗ ಪೋಪುನ ಹಿಡ್ದಲ್ಲ ದೇವರನ್ ತುಯರ ಪೋಪುನ ಹಿಡ್ದಲ್ಲ ಜಾಸ್ತಿ ದೇವಸ್ಥಾನಗ ಬರ್ಪುನಕ್ಲೆನ್ ತುಯರ ಪೋಪುನಕ್ಲೆ ಜಾಸ್ತಿ ಅದೇ ಪುದರ್ ಮಾತ್ರ ಕೆಲವರು ಜಾತ್ರೆ ಹೆಂಕಿನೇತು ಪೋಪೇರು ಉಲೈ ದೇವರೇ ನೇತು ಜನ ತುಯರ ಪೋಪೇರು ಅದೇ ಆ ಜಾತ್ರೆಗೆ ಬತ್ತನಕ್ಲೆನ್ ತುಯರ ಪಂಡ ಒರಿಯರಿಯನ್ನ ಆಕರ್ಷಣೆ ಮನ್ಪರ್ನೆ ಪೋಪುನೆ ಅಂಚಿನ ಅವಸ್ಥೆ ಕಲಿಯುಗದ ತುಲೆ ಇದನ್ನ ಮಾರ್ತವಂತು ಅಂಚತ್ ಕಲಿಯುಗಡ್ ಪೂರ ಅಂಗ ಪ್ರದರ್ಶನ ಅವೇ ಅವೇ ಅಂಚದ್ ನು ಈ ಕಲಿಯುಗ ಅವೇ ಇಕ್ಕೋಸ್ಕರ ಪನ್ಪುನ ಅದೇ ಅಂಚ ನೆಟ್ ನಮ್ಮ ಅಂಚೆ ಎನ್ನುವ ಪೂರ ಅಧರ್ಮಿಕರೇ ಐಕೋಸ್ಕರ ಅಮ್ಮ ಸರಿಯಾದ ಧರ್ಮ ಎಂಚಿನ ಅಂತ ತೆರೀಜಿಂಡ ಬದುಕೇರ ಭಾರಿ ಕಷ್ಟ ಉಂಟು ಅದೇ ಹೆಚ್ಚಿನಕ್ಲು ಅಧರ್ಮನೇ ಧರ್ಮ ಅಂತ ತೆರೀದು ಬದುಕುನಕ್ಲು ಪಂಡ ರಜೋಗುಣ ತಮೋ ಗುಣತ ವ್ಯಕ್ತಿ ಅಂಚೆನೆ ಅದೇ ಅವ ಈ ರಜೋಗುಣತ್ತಾಯ ಕನ್ಫ್ಯೂಸ್ ಧರ್ಮವು ಅಧರ್ಮವು ಅದೇ ತಮೋ ಗುಣತ್ತಾಯೇ ಧರ್ಮನ ಅಧರ್ಮ ಪಂಡದಿಲ್ಲ ಅಧರ್ಮನ್ ಧರ್ಮ ಪಂಡದಿಲ್ಲ ಎನ್ನದು ಬದುಕುನೆ ಅದೇ ಧರ್ಮದ ಮರ್ಮ ಫಸ್ಟ್ ತೆರೆಯೋಣ ಅದೇ ದಾಸರು ಪಕ್ಕಡೆ ಪನ್ನೆತ್ ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ ಮರ್ಮವನ್ನರಿತು ಮಾಡಲು ಬೇಕು ತಂತ್ರ ಅಂಚದ ಭಾಗವತಂ ಪೂರ ವಿಷಯ ಕಲ್ಪ ಅಂಚ ಶ್ರೀಮದ್ ಭಾಗವತ ಕ್ರಮೇಣ ನಿಷ್ಪಕ್ಷಪಾತ ವಾಚಕನ ಪರಮಾರ್ಥದ ಪರಿಪೂರ್ಣ ಸಿದ್ಧಿದ ಶೃಂಗಗ್ ಏರಿಸೌಂಡು ಅವು ವೇದ ಮಂತ್ರಲೆಡು ಒತ್ತುದು ಪನೆರಾದುಪ್ಪನ ಫಲಾಪೇಕ್ಷಿತ ಕರ್ಮಲೇನು ಊಹಾತ್ಮಕ ತತ್ವಜ್ಞಾನ ಅಂಚೆನೆ ಔಪಚಾರಿಕ ದೇವತಾರಾಧನೆದಂಚಿನ ಮೂಜಿ ವಿಧವಾದ ಹೈಕ ಕ್ರಿಯಾ ಚಟುವಟಿಕೆಗಳನ್ನು ಮೀರ್ದು ಉಂತುನ ಸಾಮರ್ಥ್ಯನ ವಾಚಕರೇ ಕುರುಪುಂಡು ಭಾಗವತ ಮಾತು ಶಕ್ತಿಶಾಲಿ ಅದೇ ಭಾಗವತ ನಮ್ಮ ಡೈಲಿ ಕೇನೋಡು ನಮಗ ಜೀವ ಪಂಡ ನಮಕ್ ಲೈಟ್ ತಿಕ್ಲೆಕ್ಕ ಕತ್ತಲೇಡು ಬೂರ್ನಾಕ್ಲೆಗೆ ಲೈಟ್ ತಿಕ್ಲೆಕ್ಕ ಭಾಗವತಂ ಪಂಡ ಸತ್ಯ ಇಂಚಿನ ಗೊತ್ತಾಪುಂಡು ಐಕೋಸ್ಕರ ಇದನ್ ಮಾತ ನಮ್ಮ ತೆರಿಯೋಡು ಕಲ್ಪೋಡವೆ
ಅದಕ್ಕೋಸ್ಕರ ಪನ್ನೆ ಈ ರಸತ್ತ ನಲ್ನ ಬರ್ಪುಂಡು ಈತಂದ ಎತ್ತು ನಲ್ನ ಕೆಲವು ನೆಟ್ ಪನ್ಪೇರು ನಿತ್ಯ ಫಸ್ಟ್ ನಮ್ಮತ್ತು ಏನು ಸೆಕೆಂಡ್ ಚಾಪ್ಟರ್ಲ ಬರ್ಪುಂಡು ಈ ವಿಷಯ ಹರೇ ಕೃಷ್ಣ ಅಂಚದ